Hi guys, welcome back to my YouTube channel. ತುಲೇನಿ ಶ್ರೀದೇವಿ ಫೆಸ್ಟಿಗೆ ಬೈದ ಮೂಲೊಡ್ತಿರ್ಕೊಂಡು ಅಂತ ಅದು ವೀಡಿಯೋ ಮನ್ಪಿನಿಯ ಚಾಕ್ಲೇಟ್ ತುಲೆ ಗಾಯ್ಸ್. ಇತ್ತೆ ಇತ್ತೆ ಪೋಪ್ ಕಾಲೇಜ್ ತುಲೆ ಇತ್ತು. ಒಂದು ಡೆಕೋರೇಷನ್ ಮಾತ್ರ ಸೂಪರ್. ಹ್ಞೂ, ಆತಂಡ್ ಪೂರ ಕಾಂಪಿಟೇಷನ್ ರೆಡಿ ಆತ. ಏನು ಗುಡ್ ಕಟ್ಟಿ ತಿಂತಿಲ್ಲ ಸಮತ ಜಿಂದು ಓಲಾನ ಓಪನ್ ಮಂತ್ ಕಾಲ ತಗೊಂಡಂತ. ಏರ್ಪೋರ್ಟ್ ರೋಡ್ ಅಂತ ಅಂಚೆ ಏರ್ಪೋರ್ಟ್ ಯಾ ಒಂಜಿ ರೌಂಡ್ ಅದು ಬೈದ ದಾದ ಕ್ವಿಜ್ ಇತ್ತು ಫಸ್ಟ್ ರೌಂಡ್. ಅವಳ ಕೆಲವು ಗೊತ್ತಿತ್ತು, ಕೆಲವು ಗೊತ್ತಿತ್ತು. ಅವಳ ನಂಬರ್ಸ್ ಎಲ್ಲ ಪಾಠ ಇಂಟ್ರೆಸ್ಟ್ ಗೊಚ್ಚಿ ಮಲ್ಲೆಚ್ಚಿ ಒಂಜಿ ಸೇರ್ದ ಒಂದು ಬೈದ. ಮನೆಕ್ಕೆ ಬೈದಿದ್ದೀನಿ ದಾದ ಉಂಡಿಯ ಚಾ ತಿಂಡಿಯ. ಪಿದ ಹಿಡ್ಡತ. ಕ್ಯಾಂಟೀನ್ ಅದ. ಕ್ಯಾಂಟೀನ್ ಅದು. ಪಿದೈ ಪೋಯಿ ನಮ್ಮ ಮುಲ್ಪದ ಆಟ ತುಂಚಿ ನನ್ನ ರೌಂಡ್ ದಾದ ಕೊಚ್ಚಿ ಮೆಸೇಜ್ ಬರ್ತಾವಣ ಅತ್ತಟ ಪಿದೈ ಪುರ ಸುತ್ತುದು ಬರ. ಈಗ ಅಂಚೆ ಮಾಡ್ಕೊಂಡು. ಕೋಳಿ ಬೈಜತ್ತ. ನಮ್ಮ ಲಾಗರ್ ಫೋಟೋ ಒಂಜಿ ಪೋಸ್ ಕೊರೊಂದುಲ್ಲ ಅಲ್ಲಿ. ತುಲೆ ತುಲೆ ಗೈಸ್, ಪೂರ ಪೊನ್ನುಲು ಪೂರ ಫೋಟೋ ಗಂದು. ಈ ಇಂಚಿನ ಎನ್ನ. Guys, woman behind the camera. Woman behind the camera. Bag competition ಬೈದನ ಫೋಟೋ ಶೂಟ್ ಬೈದನ ಗೊತ್ತಿತ್ತು ಬುಲೆಟ್ ಅದಲ್ಲ. ತುಂಬ ಶೋಕ್ ಉಂಡತ್ತ ಒಂದು ಪ್ಲೇಸ್ ಕೂಡ. ಹಾ. ಮಂಚ್ ಮಂಚ್ ಮಂಚ್. ಇದಾಗ್ಲೇನೆಲ್ಲ ಬರ್ಪೇರು ಜಾಲಿ ಜಾಲಿ ಬಂದು ಬರ್ತೀನಿ. ಪೂರ ಜಾಲಿ. 15 ನಿಮಿಷ ಜಾಲಿ ಅಂತ ಬರ್ತದೆ. ಏ ತಪ್ಪು ಮಾತು ನಮಗೆ ಮಾತೆಲ್ಲ ಕುಳ್ಳೊಂದಿನೇ ಏಳ್ದಲ್ಲ ಮಂಚಿ ಫೋಟೋ ತೆಪ್ಪು ನಮ್ಗೆ. ಪಿಂಕ್. ಏ ಹಾಯ್ ಬೋಡ. ಬೋರ್ಡಾಗೆ ಚಾಕ್ಲೇಟ್ ಪಾತಂದು ಬೋರ್ಡಕ್ಕೆ ನಂಚಿನ. ಮಸ್ತ್ ಸೆಕೆ, ಅಬ್ಬಾ, ಸೆಕೆ ಟಾಪುಚಿ. ತುಲೆ guys. ಈ ಮಂಚದ ಟೇಸ್ಟ್ ಓ ಚಾಕ್ಲೇಟ್ ತಿಂದಲ್ಲ ಬರ್ಪುಜಿ. ಅದು ತುಲೆಗೆ ಆಲೆ ಕಡೆ ಬುಲ್ತೀನಿ ಗೈಸ್. ಹಾಂ, ಅಲ್ಲಿಗೆ ಬೆಚ್ಚಾತೀನಿ ಕಡೆ ಕಲ್ದ ಪೆಣ್ಣ ಕಡೆ ಬಂತೀನಿ ಅಂಕಲ್. ಪೆಣ್ಣು ಇಜ್ಜ ನಮ್ಗೆ, ಪೆಣ್ಣು ಬಡಿತಾನೆ ಈಗ ಮಲ್ ಫಸ್ಟ್ ಮಾಡವ ಈ ಫೋನ್ ಮಲ್ಲವ ನನ್ನ ಮಲ್ ಬಂಡೆ ಬೆಂಚ್ can ಹೆಚ್ಚಿನ ಬಂಡೆ ಗೊತ್ತಲ್ಲ ಮಾತಾಡ ಕಟ್ಟಿ ಪೆಣ್ಣು ಈಗ ಮಲ್ ಬೆಚ್ಚಾಡು ಇಂಚ ಲಕ್ಕದು ನಿಕ್ಲಿಗೆ ಆಪುಜ ಬೆಣ್ಣು. ಓಯ್ ಅಯ್ಯ ಕನ್ನಡ ಊರ ನೀರು. ನಾನು ನಿಕ್ಲಿಗೆ ಆಪುಜ ಕಣೆ ಪಂಡ ಬಲ ಬಲ ತಲಿಯ. ಐಟಲ್ ಟ್ವಿಸ್ಟ್ ಉಂಟು ಅಲ್ಲಿ ದಾಯ ಪೋಪುಜಲ್ ಗೊತ್ತುಂಡ. ಪೂರ ಗೈಸ್ ಪಿರತುಲೆ. ಪಾತಿರ ಆಯ್ ಬಸ್ ಪತ್ತಿ. ಕ್ಯಾಮರಾ ಅಡಿಕ್ಟೆಡ್. ಅಕ್ಕಿ ಅವನ ಎಟ್ಟೆ ಆಯ್ತು ಯಾನು ಪತ್ತೊಂದಿತ್ತು. ಅಲ್ಕ ಮರ ಅಲ್ಪಲ ಹಾನದ. ಜಪ್ಪುನೆಲ್ಲ ವೀಡಿಯೋ. ಅಲ್ಲಿ ಗಲ್ಲ ಮೊಬೈಲ್. ಎನ್ನ ಫೋನ್? ಅಶ್ವಿನ್ ಫೋನ್ ಬ್ಲಾಗ್. ಅಲ್ಲೇ ಕಾಣೆ ಕೊಡ್ಬೇಕು. ಬಾರಿ ಜೋರುಲ್ಲ ವೆಂಕ್ ನೆರ್ಪಿನಿ ವಿಡಿಯೋ. ತುಲೆ ಗೈಸ್, ಎಂಕುಲು ಮುಲ್ಲ ಇಲ್ಲ ಫೋನ್ ಅಂದ. ದಾದಪುರ ಕೊರ್ಪಲ. ಕೊರ್ರೆ ದಾದ ಉಂಟು, ದಾದಪುರ ಕೊರ್ಪಲಿಗೆ ಕೊರ್ರೆ. ಮಣ್ಣುಂಡಲ್ಲ ಮೊನ್ನೆ ಮಣ್ಣು, ಅವು ಎಣ್ಣೆ ಇಲ್ಲ ಉಂಡು. ಅಮ್ಮ. ಜ್ಯೂಸ್. ಒಂಜಿ ಲಾರಿ ಮಾರೆ. ತೂಪುಣಿ. ನನ್ನೆಲ್ಲ ದೂರ ಉಂಡಿ ಐದು ಜನ. ದೂರ ದೂರ ಉಂಡು ಎಂಚ ಪೊಚ್ಚುಡು. ಇಲ್ಲೇ ಗೈಸ್, ಅಲ್ಲಿ ಎಲ್ಲರಿಗೂ ಪೋಂದಿಲ್ಲ, ಓಲೋಲೆದ ಪೋಂದಿಲ್ಲ. ಅಲ್ಲಿ ಶಾರ್ಟ್ ಕಟ್ಗೆ. ಇದು ಶಾರ್ಟ್ ಕಟ್ಗೆ. ಗಾಡಿ ಫೋನ್. ಅವ ನಮ್ಮ ಇದು ಪೊಲೀಸ್ ಹೋಯ್ತು ಪೋಪುಣಿ ನಕ್ಕ ಮೇಲೆ ಬನ್ನಗ. ಬನ್ನಗಳು ಬರ್ತಾರೆ ರೇಟೆ. ಅವನೊಂದು ಪಾಪ ವರ್ಷಕ್ಕೆ ಜಾರು ಬೂರ್ದು ಜನ ಬುಟ್ಟು. ಏನು ಮಕ್ಕಳು ಜಿರ್ಗಿಸ್ಕಿರಿ. ನನಗೆ ಖುಷಿ ಆಗ್ಬಿಡ್ಕೊಂಡು ಗಣಪತಿ ಬಿಡ್ಕೊಂಡು ಅವನೆಟ್ಟೆ ಬರ್ತು. ಅದು ಬಂತು. ಅಲ್ಲ ಬುದ್ಧರಂಗ. ಜಾಯಿ ಜಾವ. ಅಲ್ಲೊಂದು ವಿಡಿಯೋ ತಪ್ಪು. ಉಂಡಿಯಾ ಜೋರ್ದು. ಅವನಿಗೆ ಕುಂತುಳ್ಳಿಯ ಕೈತೆ ಅವು ಓಳಿತ್ತದರಲ್ಲಿ. ಪೂಪಿ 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 ಅವನಿಂದ ಬರೋದು. ಕೇಳಿ ನಾವು ತುಳ ಮಂಡ್ಬಿಡಿ. ಐಕ ಹೋಗೋಣ ಆ ಪ್ಯಾಕೆಟ್ ದಪ್ಪಗ. ಗೈಸ್, ಮುಲ್ಪದ ಸ್ಪೆಷಾಲಿನಿ ಎಣ್ಣೆ ಎಣ್ಣೆ ನಂದೊಂಜಿ ಬಂಟು ದಾಂಡು ಹತ್ತು ಪಕ್ಕ. ಬಡ ಒಂದೊಂದು. ಅಲೆಂದಿಲ್ಲ. ಧರ್ಮಗ ಕಾಸ್ಕೋಗದ. ಬೇರೆ ಬೇರೆ ವಿಧದ ಅಗ್ಗಜಕ್ಕಡನೆ. ಫೋರ್ ಆವೊಂದುಂಡು ತೀಯರ. ಮನಸ್ಸುಲ ಮಂತಾಂಡು. ಓಕೆ, ಇನ್ನೊಂದು ಸ್ಟಾಪ್. ಅಲ್ಬರ್ದು ವಿಡಿಯೋ ಅನ್ಪಡ. ಅಂದ್ಯ ಮನ್. ಓಕೆ ಗಾಯ್ಸ್, ಫಸ್ಟ್ ಪುರ ಅಂಡಿ ಅಪ್ಪ ಸಾಕಾದ ಪೋಂಡು. ಕಾಂಪಿಟಿಷನ್ ಅವೇ ಒಂಜಿ ರೌಂಡ್ ಪೋಯ, ಬೊಕ ಸೆಕೆಂಡ್ ರೌಂಡ್ ಪೋಯ. ಪಂಡ ಒಂಜಿ ರೌಂಡ್ ಪಾರ್ಟಿಸಿಪೇಟ್ ಮಂತ ಬೊಕ ಸೆಕೆಂಡ್ ರೌಂಡ್ ಪೋಂಡು. ಅಂಚ ಐದು ಬೊಕ ಫುಲ್ ಕಾಲೇಜ್ ಸ್ವಲ್ಪ ಫುಲ್ ಕಾಂಪಿಟಿಷನ್ ಮಾಸ್ತ್ ತೂದು ಬತ್ತ. ಎಂಕಂತ ಕಾ ಉಂತು ಉಂತುದು ಕಾರ್ ಬೇನೆ ಅದು ಪೋಂಡು. ಅಂಡ ಜಾಲಿ ಇತ್ತಿಂಡೆ, ಖುಷಿ ಆಂಡ. ಫಸ್ಟಿಗೆ ಎಲ್ಲರದು ಕಾಲೇಜ್ ಅಂಚನೆ ಈ ಲಾಕ್ಡೌನ್ ಬಂದು ನಿಕ್ಲೆಗ್ಲ ಬಿಟ್ಟು. Please subscribe, like, share. Bye.